ಪಂಚವರ್ಣದ ಪಂಚದ ಮಣ್ಣು ಎನ್ಮೂರ್ದ ನೇತ್ರಾದಿಗಳು ಒಲ್ಲಾರ್ಲು ಮತ್ತಿಂದಿ ಘಟ್ಟ ಪ್ರಕಾರ ಬೂಡುತ್ತಾರಲ್ಲ ಗೊತ್ತು ಸಂಸಾರ ಇನಿತ್ತಾದಿನದು ಬೂಡೊಟ್ಟು ಭಂಡಾರಗಿರುವಾಗಿತ್ತು ನೇತ್ರಾದಿಗಳು ದಾಡಿ ಬರ್ತನೆ ಮತ್ತೆ ಅಂಚಿನ ಬರ್ತದೆ ಏತೊಂದು ವಿಷಯಗಳಿಗೆ ಎತ್ತಿನ ಅಮೃತ ಮತ್ತು ಹೊರತು ಇನಿತ್ತಾದಿನದು ದರಪರಂಚಿನ ಕಾಲಾಚ ನೇಮ ವರ್ಷಾತು ಮೆಚ್ಚಿನ ಪೊರ್ಲು ಬಲಿಗೆ ದರಪಾದ ಕೊಟ್ಟು ಅಂಚತ್ತಿಂಚ ನುಡಿಗೊಟ್ಟು ಹೆಚ್ಚು ಕಮ್ಮಿದ ಆಯನಾಯಿತದನ್ನೆಲ್ಲ ನೇತ್ರಾದಿಗಳಿಂದ ಬರ್ತದೆ ಕಟ್ಟುತ್ತಾರದ ಪೊಲಿಯಾರನ್ನು ಕಟ್ಟಿತ್ತಲೆ ಕೈವರ ಮತ್ತು ಕಾಯ್ತು ಚಿತ್ತ ಅಂಚತ್ತಿಂಚ ನುಡಿಗೊರನ್ನೇ ನಿನ್ನರಿಕೆ ಚಂದ್ರಾಗ ಎಡಗರ್ತಾ ಬಿಡ್ತಾರೆ ಎಂಗಲ್ ಕೊರನೆ ಅಂಚಿನ ನೋಡಿ ಎನ್ಮೂರ ಗರಡಿಗೆ ನಡಪಾದ ಕೊಡ್ತತ್ತೆ ಎನ್ಮೂರ ಗರಡಿಗೆ ಪಣದ ಬರ್ಪಿನಂಚಿನ ಭಕ್ತರು ಕಮ್ಮಿ ಪಣದ ಬರ್ಪಿನಂಚಿನ ಭಕ್ತರು ಜಾಸ್ತಿ ಎನ್ಮೂರ ಗರಡಿಡು ಮುಂಚಸು ತೆಕ್ಕರೆಲ್ಲ ಬಿಟ್ಟಿದ್ದ ನೀರು ಕಂತಾರೆಲ್ಲ ಬಿಟ್ಟಿದ್ದ ಬಿಡ್ದಾರೆ ಎನ್ಮೂರ ಬೂಡುಗು ಬಲತಕಾರದ ಉಂಗುಷ್ಟ ಪಾಡದ ಹೋಗದ ಒಳ್ಳಿದ ಹಿಂದೆ ಬೇರು ಕೊಡ್ತೇರು ಅಂಚನೆ ತಂಪುದ ಗಾಳಿ ಬೀಜಾದೇರು ಅಂಚನೆ ಬೂಡ್ದ ಸಂಸಾರ ಹೆಣ್ಣೂರ ಗೊತ್ತು ಅಲಂಗಾರ ಗೊತ್ತು ಬಟ್ಟೆ ಗೊತ್ತು ಕೂಡಿ ಸಂಸಾರ ಗ್ರಾಮ ಸರ್ವೇ ಚಾಕರಿ ಸಂಸಾರ ಎಲ್ಲ ತಂಪುದ ಗಾಳಿ ಬೀಜ ಅದು ಇನ್ನಿ ಮುಟ್ಟಲ್ಲ ರಕ್ಷಣೆ ಕೊರೊಂದು ಬೈದ ನನಗಲ್ಲ ರಕ್ಷಣೆ ಕೊರೊಂದು ಬರ್ಪ ಆಂಡ ಬಂಡ ಬಂತಿನ ಬರಕ್ಕೆ ಉಂಟತ್ತೆ ನಾನು ಧರ್ಮವಾದರೆ ತೋರ್ದೀತು ನಂಚಿನ ಗುಂಡಿಲ ಉಂಡು ಎತ್ತೀತು ನಂಚಿನ ಬಿತ್ತಲ ಉಂಡು ಎಂಕಲು ಮಾಯಗಾರಲ್ಲ ಉಲ್ಲ ಎಂಕಲ ಕೊನೆಯ ವಸ್ತು ಎಂಕಲು ಶೋಧನೆ ಬಂತು ಕೊರ್ಪ ದಿನ ಕಲೆದು ಬೋವು ದಿನ ವಾಸಿ ಆರೋ ಬಿಡಾಯ ಮೊರೆತನಾಯನ ಮೊರೆಪಾದು ಅರೆತನಾಯನ ಅರೆಪಾದು ಹಿಂಪಾವ ಬಿಡ್ತಾರೆ ಭಯ ಮಲ್ಪರ್ಚಿ ಅಂಚನೆ ಪುರಂಜಿಚಾರ ಉಂಡು ಬಣ್ಣ ಎಂಕಲಿಗೆ ಮುರಣಿ ಕೈಲಿ ಕಟ್ಕೊಂಡು ಅಂಚಿನ ಮೂರ್ತ ನಾನೇ ವ್ಯತ್ಯಾಸ ಮಾಡ್ತಾರೆ ಹಾಕಿಕೊಂಡು ದೂರ ವ್ಯತ್ಯಾಸ ಅಂಡ್ ಇಂಗ್ಲಿಗೆ ರಥ ಸತ್ತಿ ಕಡ್ಪಣಂಚಿನ ಕೈಗೆ ಸಂದರ್ಭ ಬರ್ತದೆ ಎಲ್ಲೇ ವ್ಯತ್ಯಾಸ ಎಲ್ಲ ಕ್ಷಮೆಕೆ ಅಂಡ ಐನಿನಿಗ್ಲೆ ಅನ್ಪಾನ ಕಾಲದ ಇಡಿಪಾದ ಗಡಿಪೂನಾಗೈತೆ ತೆಲಿಪಾದು ಕೊರಿಯಾರು ಏತೊಂದು ಹೆಚ್ಚು ಕಮ್ಮಿ ಇದ್ದಿಲ್ಲ ಐನಿನಿಗ್ಲೆ ಮಾಯ ಇರುತ್ತಾರೆ ಮತ್ತು ದುಂಬು ಕಂಚಿನ ತಪ್ಪು ಬರೋದು ಕಾಪಾಡ್ಕೊಂಡು ಆ ದಿನ್ನೇರುಳ್ಳಾಗಲ್ಲ ಬೈತಾರೆ ಧರ್ಮ ಎತ್ತಿ ಮಣ್ಣು ಎನ್ಮೂರ ಆದಿ ನೇತ್ರಾವತಿ ಗರಡಿ ಎಂಕಲ ಆದಿ ಗರಡಿಡು ತಪ್ಪಾದ ಬಲಿ ಮೂಲು ತಪ್ಪಾಂಡ ಓಲು ತಪ್ಪಾಂಡಲ ಸಮಯ ಉಂಟು ಮೂಲು ತೆರಿಯಂದ ತಪ್ಪಾಂಡ ಸಮಯ ಉಂಟು ತೆರಿದಲ ತಪ್ಪು ಮಲ್ತೇರಿ ಅಲ್ಲ ಒಂಜಿ ವಿಚಾರ ಎಂಕಲ ಕೈಲಿ ಕಟ್ಕೊಂಡಂಚಿನ ಬೊಟ್ಟು ಎಂಕಲ್ನ ಏರು ಸುರಿಯ ತಿರುವಾಲು ಪತ್ತೇರು ಅಕ್ಕಲು ಕೈಲಿ ಕಟ್ಕೊಂಡು ಬರೋದು ಒಂಜಿ ವಿಚಾರ ಕೈಲಿ ಬಂಡ ಬಾರೆ ಅರ್ಧ ಬಾರೆ ಬೋಡೆ ಐದು ಪತ್ತೊಂದು ಬತ್ತದು ಮೂಲು ಏಳು ರಡ್ಡೆಲ್ಲ ಅಂಚನೆ ದೀದು 5 ಬುಕ್ಕ ಪನ್ನ ಸಂಸಾರ ಜನ್ಮ ಕೋರಿನ ಮಾಡಿರು ಮಲ್ಪನ ಅಂಚಿನ ಶುದ್ಧ ಮೋಡು ಐನು 11 ಬರ್ತದೆ ದಿಯೋಡು ದೀದು ಅವಳು ಕೈಲಿ ಕಟ್ಬೋದು ಕೈಲಿ ಅಲ್ತು ಕಟ್ಕೊಂಡು ಬರ್ಪಣತ್ತು ದಿಯೋಡು ಅಲ್ತು ಅವಳು ಕಟ್ತದ 4 ಬತ್ತರ ಬಂಡದು ಅವಳು ಕಟ್ಬೋದು ನಾನೇ ಅಂಚನೆ ನಡಪ್ಪ ಅಂಚನೆ ಮಣಿಪಾನ ಕಲ್ಲು ಇಡಿಬಾರ್ದು ಪಂಡ ಕಟ್ಟುಗಟ್ಲೇನು ದಯಪಂಡ ಪರತ್ತನು ಪಿಗಿಪರ ಬಲ್ಲಿ ಹೊಸತ್ತನ್ನು ತೋಡರ ಬಲ್ಲಿ ಅಂಚನೆಟ್ಟು ಮಣಿಪಾನ ಕಲ್ಲಿಗೆ ಗಡಿಬಾರ್ದು ಹಿಡಿದು ಉಪಣಿಲ್ಲ ದಯಪಂಡ ಇಂದು ಸುತ್ತು ಬದುದು ಆಣಿ 5 ಬುಕ್ಕ ಅವಳು ತಾರ ಹಿಡಿದು ಗಿಂಡೆ ನೀರಿಲ್ಲ ತಾರ ಇಲ್ಲ ಒಟ್ಟಿಗೆ ಮುಟ್ಟಾರ ಬಲ್ಲಿ ಎಂಚ ದುಂಬುತ ಸಂಪ್ರದಾಯ ಇತ್ತು ದಿಂಜೇಟೆ ಬರ್ತದೆ ಅಸುದ್ದ ಹಾಕೊಂಡು ಗಿಂಡೆ ನೀರು ಚರ್ಚ ಮಲ್ಪಚ್ಚಿ ಇಂತ ನುಡಿನ ತುಂಬುಕ ಕೊಂಡದು ಪೋಯಿ ಚರ್ಚ ಮಲ್ಪಚ್ಚಿ ಗಿಂಡೆ ನೀರು ವಾಕ್ಯನ ನಮ್ಮ ಗಿಂಡೆ ನೀರು ತಾರ ಇದ್ದಿದ್ದು ಹೋ ಕಟ್ಟವು ಎಲ್ಲ ಧರ್ಮ ಎತ್ತಿ ಮೂರು ಆದಿನ ತಾರಾಯಣ ಮುಟ್ಟದು 5 ಗಿಂಡೆ ನೀರ್ಲ ದಾರ ಎಲ್ಲ ಒಟ್ಟಿಗೆ ಉಂಟಾನು ಬುಕ್ಕ 5 ಸುತ್ತ ಮಲ್ಕೊಡು 5 ಸುತ್ತ ಮಲ್ಕೊಡು ರಾಮ ಲಕ್ಷ್ಮಣ ಪಡ್ಕೊಂಡ ಸೂರ್ಯನ ಬರ್ತದೆ ಈ ಗಡ್ಡ ಪೊತ್ತುಡು ಎಡ್ಡ ಗಳಿಗೆಡು 6 ಬಲ್ಲೆ 6ನ ಪಾತ್ರ ತಕ್ಕೊಚ್ಚಿ ಹೂ ಕೆಲಸ ಕಾರ್ಯಗಳ ಅರೇನು ದುಂಬಾತ ಮಲ್ತದು ಕೆಲಸ ಮಲ್ತಾರನ ಎಂಗ್ಲ ಎಣ್ಣೆಯಾರನ್ನ ಎಂಕಲು ಬೆರಿಸಾಯ ಉಲ್ಲ ಅರೇನು ದಂಟದು ಎಂಗ್ಲೇನು ಕೈ ಮೂಕಿನಲ್ಲ ಎಂಕಲು ಎಂಬು ಕೊರೆಯ ಅಂಚಾನೆಟ್ ಗುಡ್ದಾರ್ರೆ ರಾಮ ಲಕ್ಷ್ಮಣ ಹೊಂಟಿನಂಚಿನ ಸೂರ್ಯ ಬತ್ತೊಂದ ಮುಕ್ಕಾಲು ಮೂಜಿಗಲಿಗೆ ಗೊಬ್ಬು ಗೊಬ್ಬಂಡ ಅಂಕ ಬತ್ತೊಂಡ ಪಂತ ಗೆಲ್ತೊಂಡ ಅಂದ್ರೆ ಅಂಚಾನೆಟ್ ಇನಿ ಬೊಮ್ಮೆರ ಒಪ್ಪನೆ ಹಾಕೊಂಡು ಬಲಾಲನ ಅಪ್ಪನೆ ಹಾಕೊಂಡು
ವಿಷಗಳಿಗೆ ಬರ್ಪುನೆಂದು ತುಂಬು ಅಮೃತಗಳಿಗೆ ಕೋಪನೆಂದು ತುಂಬು ಎನ್ಮೂರ ಬೂಡುಡು ಅರ್ಸೋಡು ದೆತ್ತಿನಂಚಿನ ಸುರಿಯ ಕಿರುವಾಲ್ ಬಂಡರನು ಆದಿ ಎನ್ಮೂರು ನೇತ್ರ